ಫೈನಲಿ ಎಂಕಲ್ನ ಮ್ಯಾರೇಜ್ ಸರ್ಟಿಫಿಕೇಟ್ ಸಿಕ್ಕಂಡು ಅಮ್ಮಿ ಅತ್ತಿಗೆ ಎಲ್ಲೇರು ಅಮ್ಮಿ ಅತ್ತಿಗೆ ಮಸ್ತ್ ಜನ ಕೇರೊಂದುಲೇರು ಓಲ್ಲೇರು ಅಮ್ಮಿ ಅತ್ತಿಗೆ ಮೋಲ್ ಒಲ್ಲೇರು ಐ ಲವ್ ಯು ಇಕ್ಕದ ನಾಚಿಗೆ ಅಪ್ಪನ ಮ್ಯಾ ಉಬಾರ್ ಬಿದ್ದಾಡ್ ನೀವು ಉಬಾರ್ ನೈಟ್ ಶೂಟ್ ಉಂಡು ಅಂಚ ಒಟ್ಟಿಗೆ ಧನು ಕೊಟ್ಟೆ ಫುಲ್ ಮೂಡ್ ಉಂಟಣ್ಣ ಯಾರು ಸಪೋರ್ಟ್ ಇಲ್ಲ ಯಾರು ಸಪೋರ್ಟ್ ಇಲ್ಲ ಅದೇ ರೂಪೇಶರೇ ಡಾಕ್ಟರ್ ಪಂಪೇರಿ ಅಯ್ಯೋ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಬಿ ಕೆ ಕ್ರಿಷನ್ ಯೂಟ್ಯೂಬ್ ಚಾನಲ್ ಇನಿ ಎಂಕಲ್ನ ಒಂಜಿ ಮದ್ಮದ ರಿಜಿಸ್ಟ್ರೇಷನ್ ಮಲ್ಪೆರೆ ಉಂಡು ಐಡದ ಬೊಕ್ಕ ನಂಗೆ ಬೈಯಾಡೊಂಜಿ ಶೂಟ್ ಉಂಡು ಉಬಾರ್ ನೈಟ್ಸ್ ಒಂದು ಶೂಟ್ ಉಂಡು ಅಂಚ ಮತ್ತು ಬಿದಾಡ್ರೆ ಉಂಡು ಅಂಚ ಸುಮಾರು ಬೇಲೆ ಉಂಡಿನಿ ಅಂಚ ಐತೆ ಸಮಯ 8:33 ಆಂಡು ಟೈಮು ಅಂಚೈತೆ ಪಿದಾಡೊಂದುಲ್ಲ ಚೂರು ಲೇಟ್ ಒಂಬರಕ್ಕೆ ನಮಕ್ ಬೀಸ್ ರೋಡ್ ನಮ್ಮ ರಿಜಿಸ್ಟ್ರೇಷನ್ ಆಫೀಸ್ ರೂಪಡು ಅಂಚ ಡೆಪೋ ಒಂದಲ್ಲ ಸ್ಟೈಲ್ ಆದ ರೆಡಿ ಆತಿ ದಾಯ್ ತಟ್ಟುನ ಅಂಗಿ ಪೂರ ಪೊಡಿ ಆಪಂಡು ಅಂಗಿ ಪೂರ ಪೊಡಿ ಆಪಂಡು ಒಂದ ಪೂರ್ವಿಕ್ ಓ ಕನ್ನಡಕ ಮಾತ ಪಾಡ್ದು ಭಾರಿ ಸೋಕಾತಿ ಭಾರಿ ಸ್ಟೈಲ್ ಆತೆ ಪೂರ್ವಿಕ್ ಅದ ಹೀರೋ ತೀರ್ ಅವು ಪಾಡ್ದೆ ನೆಟ್ ಪಾಡ್ದೆ ಕಾಟಿ ಒಲ್ಲೆ ಮಗ ಕಾಟಿ ಓಲುಲ್ಲೆ ಕಾಟಿ ಮಿತ್ತು ಹೋತೇನಾ ಅಂದ ಮಿತ್ತು ಬೋಲ್ಲೆನಾ ಲೆಕ್ಕನೆಡ್ಡೆ ಅಂಚಾ ರೆಡಿ ಆತೇರು ಮಮ್ಮಿ ಅತ್ತಿಗೆ ಎಲ್ಲೇರು ಹಾಂ ಎನ್ನೆಟಾ ಝೂಮ್ ಬತ್ತೀನಿ ಅಂತ ಮುಲು ಎಂಗಲ್ನ ಪುಷ್ಪ ಬಾವೆಲ್ಲ ತಗ್ಗೆದೆಲೆ ಗುಡ್ ಮಾರ್ನಿಂಗ್ ಪುಷ್ಪ ಗುಡ್ ಮಾರ್ನಿಂಗ್ ಬಕ ಇಂಚಲ್ಲ ಸೌಖ್ಯಪ್ಪ ಮಂಡೆ ನಮ್ಮೂಲು ನಮ್ಮ ಕಾಟಿ ಅವು ಒಂಜಿ ಯಾರು ಸಾಂಗ್ ಕಡಪುಡಿದ್ರಿ ಆ ರೀತಿದ ಅವಡೋದು ಕೊಡು ಈಗ ಸಾಂಗ್ ಬೇತ ನಾಡು ಒಂದು ಆಯ್ಕೆ ಪೂವ ಮನೆಗೆ ಬೊಕ್ಕ ಒಂಜಿ ರೀಲ್ಸ್ ಒಂಜಿ ರಪಕ್ಕ ಮಂತ್ ಕಡಪುಡು ಅವ ನೇತ ನಮ್ಮದೆತ್ತ ಮರನು ಉಪ್ಪಿನ ಅಂಗಡಿ ಸುಬ್ರಹ್ಮಣ್ಯ ತೆಕ್ಕ ಕಡಪರಿ ನಿಕ್ಕು ಹಾಂ ಕಡಪರಿ ಅವು ಐನು ಮಲ್ತ ನಾಂಡು ಅವು ಆ ರೀತಿದ ಸಾಂಗ್ ಆದಿಪ್ಪುಡು ಅವೇ ಸಾಂಗ್ ಐತ ಟೈಪ್ ಮಂತ್ ನಾನು ನೀಟ್ ಆತು ಅರಿಸ್ ಮಾಡಿಕೆ ಓಕೆ ಓ ಏರು ಬಲೆ ಇಡಲೆ ಪೊಯ್ ಮಾತಾಡ ಅಡಿಲೇರು ಬಿಸಿಲೇರು ಬಿದ್ದಾಡ್ ನೆಟ್ ಅಂಚ ಇಂಕ್ಲಿತ್ತೆ ಪೋಂದುಲ್ಲ ಮುಡಿಪು ಕೈತಲು ಮುಟ್ಟ ಒಂದು ಬತ್ತ ಒಂಜಿ ಪ್ರಿಂಟ್ ತೆತ್ತೊಂಡ್ರೆಂಡು ಒಂಜಿ ಐನ್ ಆಜಿ ಕಾಪಿ ಫೋಟೋಸ್ ಆವಡು ಅಂಚ ಪ್ರಿಂಟ್ ತೆತ್ತೊಂಡ್ರೆಂಡು ಅಂಚ ಪೋಂದುಲ್ಲ ಎದುರುಡು ಅಣ್ಣನಕಲ್ನ ಗಾಡಿ ಪೋತುಡು ಅಣ್ಣೆ ಅತ್ತಿಗೆ ಒಕ್ಕ ಮಲ್ಲಣ್ಣೆ ಅತ್ತಿಗೆ ಪೂರ ಐಟೊಲ್ಲೇರು ನೆಟ್ ಯಾನ್ಲ ಚೈತ್ರಲ 2 ಜನ ಹಾಯ್ ಪಂದಿ ಕಿಶೋರಣ್ಣ ಹಾಂ ಫೋನ್ ಮಲ್ತೆ ಪಂಡರ ಅಂದ ಅಂಚ ಪಂಡರ ಯಾನ್ ಮುಲ್ಪ ದ್ವಾರದ ಅಡೆ ಎತ್ತೆ ರೆಡಿ ಆದಪ್ಪ ಸರಿ ಓದ್ಲೆಪ್ಪ ನಿಧಾನ ಸೌದ ಫೈನಲಿ ಎಂಕಲ್ನ ಮ್ಯಾರೇಜ್ ಸರ್ಟಿಫಿಕೇಟ್ ಸಿಕ್ಕಂಡು ಅಣ್ಣನ ಹಾಕಲ್ಲ ಸಿಕ್ಕಂಡು
ಅಂಚೆಂಕ್ಲಿಡೆ ಬತ್ತ ರಿಜಿಸ್ಟ್ರೇಷನ್ ಮಾತಾಂಡು ಅಂಚೆ ರಿಜಿಸ್ಟ್ರೇಷನ್ ಅದಕ್ಕೆ ಜೈ ಬತ್ತ ಬರಲ್ಲ ಎಂಗ್ಲ ಗೋಲಿ ಸೋಡ ಕುಡಿಯುತ್ತಿರುವ ಪ್ರಮಿಳಾತಿಗೆ ಚೈತ್ರ ಟೇಸ್ಟ್ ತುಲ ಚೈತ್ರ ಇಂದ ಎಕ್ಸ್ಟ್ರಾ ರೇಗೆ ಈತೆ ಉಪ್ಪುನ ಲೆಕ್ಕದ ಚೈತ್ರ ಆದ ಚೈತ್ರ ಆಯ್ತಾ ಓಪನ್ ಗ್ಯಾಸ್ ಅಪ್ಪನ ಇಚ್ಛಾ ಹೆಂಗೆ ಅಲ್ಲ ಸಬ್ಸ್ಕ್ರೈಬರಾ ಕ್ಲಾಸ್ಮೇಟ್ ಆನ್ಲೈನ್ ಫೇಮಸ್ ಅಂಚೆ ರಿಜಿಸ್ಟ್ರೇಷನ್ ಮಾತ ಅದು ಪಕ್ಕ ಐತೆ ಪುರ ಜೆರಾಕ್ಸ್ ಮಾತ ಅದೇ ಪೇರ್ ಇರ್ತದೆ ಜೆರಾಕ್ಸ್ ಮಾತ ಇರ್ತದೆ ಬಿದಾಡ್ನಿ ಅದೇ ಅಕ್ಕ ಅದೇ ಅಂಜಾಲ್ ಚೆಕ್ ಚಾಪರೇನಿ दाद चाग दादा दादी चाग ಮತ್ತು ಫ್ಯಾಮಿಲಿ ಎಲ್ಲರೂ ಪೂರ ಅನಬಿರದಾಯಿ ಒಳ್ಳೆ ಅಮ್ಮಿ ಅತ್ತಿಗೆ ಎಲ್ಲರು ಅಮ್ಮಿ ಅತ್ತಿಗೆ ಮಸ್ತ್ ಜನ ಕೇರೊಂದುಲೇರು ಓಲ್ಲೇರು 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 ಅಮ್ಮಿ ಅತ್ತಿಗೆ ಮೋಲೊಲ್ಲೇರು ಅಮ್ಮಿ ಅತ್ತಿಗೆ ಆಪಲ ತಿನ್ನಾಗ ಅಂದಾರೆ ಹುಷಾರಿಜ್ಜಂಡು ಇನಿ ಅಂತ ಕ್ಯೂರುಲ್ಲೇರು ಅಂಚ ಅಮ್ಮಿ ಅತ್ತಿಗೆ ಆಪಲ ತಿನ್ನಾಗನೇ ತಿಕ್ಕೊಂತೀನಿ ಇದು ಇನ್ನಿದಲ್ಲ ಗಾಡಿ ಕೊಲ್ಲೋದಿಲ್ಲೇರು ಫ್ರೀ ಇಲ್ಲೇರು ಪಾತೇರು ನಕ್ಲಿಗೆ ಪಾತೇರಲ್ಲಿ ಪಾತೇರಡಿಗೆ ಮಸ್ತ್ ಜನಕ್ಕೆ ಏನು ಅಂತೀರು ಓಲ್ಲೇರು ಓಲ್ಲೇರು ಆರು ಮೂಲಂಬಲ್ ಹೊಡೆದಿದ್ದು ಆದ ಮನಪಾಲ ಗೊತ್ತಾವಿಸಿ ಅಸೈನ್ಮೆಂಟ್ ದಂಜ ಅವಸ್ಥೆನೆ ಪೂರ್ವಿಕ್ ದಾದನೋ ಒಂಜಿ ಮಂತೊಂದುಲ್ಲೆ ಒಂಜಿ ಪದ್ಯ ಪಲ್ನೆ ಮಗ ಒಂಜಿ ಎಡ್ಡ ಪದ್ಯ ಪಲ್ನೆ ಒಂಜಿ ಪಲ್ನೆ ಎಡ್ಡ ಒಂಜಿ ಪದ್ಯ ಪಲ್ನೆ ಬೆಂಡೆಕಾಯಿ ಪಲ್ಲೆ ಸಬ್ಸ್ಕ್ರೈಬರ್ ನಗಲು ಕೇಳಿರು ಒಂಜಿ ಪದ್ಯ ಪನೋಡು ಪೂರ್ವಿಕ್ ಪಲ್ನೆ ಅಲ್ಲ ಅಳ್ಳ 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 ಬಿಸಿರೊಡ್ಡೆ ಪೋಂದಿಲ್ಲ ಬೇಗ ಪೋದು ಅಂದ್ ಈ ಚಾಲೆಂಜ್ ಮಾಡಿ ತಾರೆ ಮಂಡೆಚ್ಚ ಚಕ್ ಮೂಲ ಇಂಚಿನ ಮಾತು ಚಾಲೆಂಜ್ ದಾಯ ಪಾಡುವಲ್ಲ ಇಂಚಿನ ಮಾತು ಚಾಲೆಂಜ್ ದಾಯ ಪಾಡುವಲ್ಲಪ್ಪ ಮೂಲ ಅప్పుడు ಮುಟ್ಟಿಯರು ಜಿಂಬಗು ಅವು ಮಾತ್ರ ಮುಟ್ಟಿಯರ ಬಲ್ಲಿ ನಮ್ಮ ಅದು ಬಲ್ಲಿ ಈಗ ಪೂರೆಟ್ಲ ಸೋಪುನೆ ಪಂಚಾಯತ್ ಪೋಂದಿಲ್ಲ ಮೇಕಪ್ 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 ಮಲ್ದಿದ್ದೀರಿ ಮಕ್ಕಳು ಮೇಕಪ್ ಮಲ್ದಿದ್ದೀರಿಗೆ ಅಂಚ ನನ್ನ ಆಯ್ತು ಇನಿ ಮಕ್ಕಳ ಚಾಲೆಂಜ್ಗೆ ಮೇಕಪ್ ಮಲ್ಪಂದೇನೆ ಒಂದು ಫಂಕ್ಷನ್ಗೆ ಪೋಯಿಂದು ಚೈತ್ರನ ಚಾಲೆಂಜ್ ಮೇಕಪ್ ಮಲ್ಪಂದೇನೆ ಫಂಕ್ಷನ್ಗೆ ಹೋಗ್ಬಿಗೆ ನೀ ಪಮ್ಮಿ ಅತ್ತಿಗೆಲ್ಲ ಚೈತ್ರಲ್ಲ ಅಂದ್ ಐಟು ಪೂರ ಉಂಡು ನನ್ನ ಐಟು ದಾಳ ಇಚ್ಚಂದು alaya dai ana burdu popini dai ge ಈ ರೋಡ್ ಒಂಜಿ ಅಗೆಲ ಮಲ್ತಿನ ಬಾರಿ ಲಾಯ್ಕ್ ನಮಗೆ ದಯಪಂಡ ಮೆಲ್ಕಾರ್ ಹಿಡ್ದು ಮುಡಿಪು ಮುಟ್ಟ ಪೋಯರ ಬಾರಿ ಭಂಗ ಆಪುಂಡು ಮೇರೆ ಒಂಜಿ MLA ನಕಲು ಸಬ್ಸ್ಕ್ರೈಬರ್ ನಕಲು ಇತ್ತಾರ ಇಂದೇನು ಒಂಜಿ ರೋಡ್ ಒಂಜಿ ಸರಿ ಮಲ್ಪಲೆ ಪ್ಲೀಸ್ ಚೂರು ಆಗ್ಯಲ್ಲ ಅನ್ಪಲೆ ನಮಕ್ ಮುಡಿಪು ಹಿಡ್ದು ಮೆಲ್ಕಾರ್ ಮುಟ್ಟ ಒಂಚೂರು ಆಗ್ಯಲ್ಲ ಇತ್ತಂದ ಆರಾಮಡ್ ಪೋವಲಿ ಮೂಲಂಜಿ ಭಾರಿ ಶೋಕದ ಬಾಜಾರ್ ಆಡಿಟೋರಿಯಂ ಭಾರಿ ಶೋಕದ ಗೌರಿ ಕಮರ್ಷಿಯಲ್ ಕಾಂಪ್ಲೆಕ್ಸ್ ಇದಾದಮೆ ತೂಪುಣು ಅಂಚ ಒಂಜಿ ಶೋಕು ಅಗಿಯಲ್ಲ ಅಂಡ ನಮಕೊಂದೆ ಪೋಯರೆ
ಈಸಿ ವಿಜಿಂದ ಈ ರೋಡು ಪೋಯಿನ ಅತಿ ಎತ್ತುನೇ ಇಜ್ಜಿ ಅಂದೊಂದು ಚೈತ್ರನ ಮ್ಯಾರೇಜ್ ಸರ್ಟಿಫಿಕೇಟ್ ದಿಕ್ಕಂಡು ಅತ್ತದೆ ಚೈತ್ರ ಅಂದ ಆಲ್ಲ ಮ್ಯಾರೇಜ್ ದನತ ಆಲ್ಲ ಮದುವೆ ದನತ ದಿಕ್ಕನಿ ನಿಕಲಾನೆ ಪುಣೆ ಇಟ್ಟು ಅವನ್ನೇ ಫೋಟೋ ಹತ್ತಾರ ಬನ್ನಿ ಫಾಂಟ್ ಬೇರೆ ಹಾಕಿದ್ದಾರ ಅದು ಅಂಬಾಸಿಡರ್ ಕಾರ್ ಇಚ್ಚಿನ ಮೇಡ ಅಂಬಾಸಿಡರ್ ಗಾಡಿ ನಮಗೆ ತುಯ್ಯರ ಭಾರಿ ಕಮ್ಮಿ ತುಂಬ ಮಾತ್ರ ಅಂಬಾಸಿಡರ್ ಇತ್ತು ತುಂಬ ಬಿಟ್ಲಾಡೆ ಪುತ್ತೂರು ಸೈಡ್ ಮಾತ್ರ ಜಾಸ್ತಿ ಇತ್ತು ಇತ್ತ ಚೂರು ಕಮ್ಮಿ ಒಂದು ಬೈತಂಡು ಅಂಬಾಸಿಡರ್ ಕೆಲವರು ಟ್ರೆಂಡಿಂಗ್ ಇದೆ ತೊಂದಲ್ಲಿ ಐ ಲವ್ ಯು ಇಕ್ಕದ ನಾಚಿಗೆ ಅಪ್ಪನ ಮ್ಯಾ ಐ ಲವ್ ಯು ಊರಿಗೆ ನಾಚಿಗೆ ಅಪ್ಪನಿಯ ಐ ಲವ್ ಯು ಬನ್ನಾಗ ಪನ್ಗೆ ಪನ್ನು ಮ್ಯಾ ಏರಾಲ ಸಬ್ಸ್ಕ್ರೈಬರ್ ನಿತ್ತ ಪಾಲನೆ ನಮ್ಮ ಇಂದೇನು ಅಂಚಿನ ಓನ್ಲ ಐಟಮ್ನು ಫ್ರೈ ಮಲ್ಪುನೇಕ ದಾದ ಪನ್ಪೇರು ತುಳುಟ್ಟು ಎಂಕಲ್ ಆಕ್ಚುಲಿ ಪೋಪುನಿಂದ ಪನ್ಪುಣು ಅಕ್ಕಲ್ನ ಸಿದ್ಧ ಕಟ್ಟೆ ಬಕ್ಕ ಕುಡ್ಲದ ಅಕ್ಕಲ್ನ ಪೊದುಪ್ಪುನಿಗೆ ಅವಲ ಸರಿಗಟ್ಟ ಪಂಡ್ರೆ ಅಕ್ಲೆ ಗೊತ್ತಿಚ್ಚಿ ಅಂಚೆ ಏರಾಲ ಸಬ್ಸ್ಕ್ರೈಬರ್ಸ್ ಗೊತ್ತಿತ್ತನ ಕರೆಕ್ಟ್ ಪನ್ಲೆ ಓ ಒಂದು ಪೋಪುನ ಅತ್ತು ಪೊದುಪ್ಪುನ ಒಂದು ಕರೆಕ್ಟ್ ಅಂಜಿ ಪನ್ಲೆ ಕನ್ಫ್ಯೂಸ್ ಉಂಟು ಸೊ ಪ್ಲೀಸ್ ಕಮೆಂಟ್ ಅಪ್ಪ ಬೋಡಿಗೆ ಅರ ಕೈ ಕೊರಿಯರು ಓಡೆ ಬೋಪನೆ ಅನ್ನ ಮುಳಿಯ ದೊಡ್ಡ ಗಾಡಿ ಉಂಡತೆ ಇತ್ತ ಬಿಡ್ಲೆ ಇತ್ತಲ್ಲ ಐಚಿ ಅಜ್ಜರ ಬುಡ್ನಿ ಎಡ್ಡೆ ಗಾಡಿದಾರ ಇಂಗ್ಲ ಸೈಡ್ ಕೊರಿಯರು ಅಂಡ ಎದುರುದಾಗ ಬಿಡ್ಚೀರ್ ಅಮ್ಮ ಪೋನಾಗ ಕಬಾಬ್ ಖಾಲಿ ಆವಾ ಕೋರಿ ಖಾಲಿ ಆವಾ ಪನಸ್ ಖಾಲಿ ಆವಾ ಅಂದ ನಮಗೆ ದಾಲ ಇಜ್ಜ ಪಂಜಿಗೆ ತಿನಿಯರೆ ದಾಲ ತಿಕ್ಕಂದ ಚಾ ಸೀದಾ ಶೂಟು ಪಿದಾಡ್ರೆಂಡು ಅಂಚ ನನ್ನ ಪೋಪನಿ ಚೂರು ಟಯರ್ಡ್ ಅಂಡ್ ನಂಚಿ ಚೂರು ಫ್ರೆಶ್ ಆವಡು ಅಂಚ ಮೀದ್ ಪಿದಾಡ್ನ ಸೀದಾ ಉಬಾರ್ ಅಂಚ ಹೆಂಗ್ಲು ಫ್ರೆಶ್ ಅದು ಇತ್ತ ಸೀದಾ ಉಬಾರ್ ಪಿದಾಡ್ನಿ ಉಬಾರ್ ನೈಟ್ ಶೂಟ್ ಉಂಡು ಅಂಚ ಒಟ್ಟಿಗೆ ಧನು ಕೊಟ್ಟೆ ಅಂಚ ಹೆಂಗ್ಲಿತ್ತ ಪಿದಾಡೊಂದುಲ್ಲ ಚೂರು ಟಯರ್ಡ ನೀನಿ ಸಮ್ಮನ ರಿಜಿಸ್ಟ್ರೇಷನ್ ದಡೆಗೆ ಮಾತ ಪೋದು ಟ್ರಾವೆಲ್ ಅಂಡೆ ಇತ್ತ ಕೂಡ ಉಬಾರ್ಗೆ ಬೋಡು ಉಬಾರ್ ಪೋದಲ್ಲಿ ಪೊಂಜಿ ನೈಟ್ ಒಂಜಿ 2 ಗಂಟೆ ಮುಟ್ಟ ಶೂಟ್ ಉಪ್ಪುಂಡು ಚೀನಿ ಫುಲ್ಲು ಟಯರ್ಡ್ ಆಪುಂಡು ಬೂಚಿರಟ್ಟು ಅಂಚ ಅದು ತಪ್ಪಿದಾಡ್ನಿ ನಮ್ಮ ಗಾಡಿ ಮೂಲುಂಡು ಅಪಗಂಡ ಸೀದಾ ಉಬಾರ್ಗೆ ಬಿಡ್ಕ ಫೈನಲ್ ಇಂಕ್ಲು ಉಬಾರ್ ನೈಟ್ಸ್ ದಡೆ ರೀಚ್ ಆಯ ಸ್ವಲ್ಪ ಸೆಟಪ್ ಮಾತ ರೆಡಿ ಆದುಂಡು ಅಂಚ ಆಯ್ತು ನನ್ನ ಪೋಯಿ ಅಲ್ಪ ಶೂಟ್ ಮಲ್ಪಗ ನಂದು ಆಯ್ತ ವಿಡಿಯೋ ಫುಲ್ ಸೆಟಪ್ ರೆಡಿ ಆತನ ರೆಡಿ ಆವೊಂದುಂಡು ಆತೆ ಪೂರ
ವಿಶ್ವೇರ್ ಒಟ್ಟಿಗೆ ಲಾಗ್ ಇದು ರಜೆ ಐತಿ ಇಂಚ ಸೆಟಪ್ ಮಾತ ರೆಡಿ ಆತಂಡು ಇಂಕ್ಲು ಒಳ್ಳೆಯ ದೇವಸ್ಥಾನ ಶೂಟ್ ಮಾತಾಂಡು ನಮ್ಮ ಸ್ಟೇಜ್ ಅಲ್ಪ ರೆಡಿ ಆದುಂಡು ಲೈಟ್ಸ್ ಮಾತ್ರ ಆನ್ ಆಡೋದಂತೆ ಅಂಚ ನಾವು ಆನ್ ಆಯ್ನೊಟ್ಟಿಗೆ ನಮ್ಮ ಶೂಟ್ ಕೂಡ ಸ್ಟಾರ್ಟ್ ಆಗೊಂಡು ಅಂಚನೆ ನಮ್ಮ ಮುಲ್ಪ ಇನಿ ಸಂಗೀತ ರಸಮಂಜರಿ ಅಂಚನೆ ಕೆಲವು ಸ್ಟಾರ್ ನಾಲ್ಕು ಮಾತ್ರ ಬರೆಯೋರು ಅಂಚ ಲಾಸ್ಟ್ ಟೈಮು ಈ ಪ್ರೋಗ್ರಾಮ್ ಒಂದು ಶೂಟ್ ಮಾಡ್ತಿತ್ತೇನೆ ಉಬರ್ ನೈಟ್ಸ್ ಹೈಲೈಟ್ಸ್ ಏನೇ ಶೂಟ್ ಮಾಡ್ತಿತ್ತೇನೆ ಅಂಚ ಈ ಸರ್ತಿ ಕೂಡ ಒಂದೇನು ಶೂಟ್ ಮಾಡ್ಕರ್ಲೆತ್ತೇರು ನೇನು ಹಿಂಗೆ ಲೆತ್ತಿನಾರ ನಮ್ಮ ಪ್ರೀತಮ್ ಬಂದು ಗೋಕುಲ್ ಇವೆಂಟ್ಸ್ ದಾರಿ ಅವ್ರಿಗೆ ಮಸ್ತ್ ಥ್ಯಾಂಕ್ಸ್ ಅಂದಕ್ಕೆ ಲೆತ್ತಿನಕ್ಕೆ ಲಾಸ್ಟ್ ಟೈಮ್ದ ವರ್ಕ್ ತೋದು ಈ ಸರ್ಲ ಹಿರೇ ಮಲ್ಪೊಡೊಂದು ಲೆತ್ತಿನಾರ ಅಂಚ ಅದು ಮಸ್ತ್ ಥ್ಯಾಂಕ್ಸ್ ಪ್ರೀತಮಣ್ಣ ಅಂಚನೆ ಬಾಲರಾಜುಲ್ಲೇರು ನಮ್ಮ ಒಟ್ಟಿಗೆ ಅರಲ್ಪ ಡ್ರೋನ್ ಶೂಟ್ ಮಾಡ್ಕೊಂಡ್ಲೇರು ಅರನ್ನು ಮೀಟ್ ಹಾಕ ಅಂಚನೆ ಏರ್ ಮಾತ್ರ ತಿಕ್ಕುವರೆ ಗೊತ್ತಿಜಿ ತಿಕ್ಕಂಡು ಆಯ್ನ ತಕ್ಲೇನು ಪಾತೇರ ಪೇರ ತೂಪ ಅದೇ ಪಂಡ ನಮ್ಮ ಶೂಟ್ ಉಪ್ಪುಂಡು ಅಂಚನೆ ಅಕ್ಕಲ್ನ ವರ್ಕ್ ಉಪ್ಪೇರ ಪಗ ನಮಕ್ ಅಕ್ಲೇನು ಮೀಟ್ ಆಯ್ರು ಚೂರು ಕಷ್ಟ ಅವು ಬಟ್ ತೂಕ ಮೀಟ್ ಅದು ಪಾತೇರ ಆಪ್ನ ಪಾತೇರ್ಗ ನಮ್ಮ ಉಬಾರ್ ನೈಟ್ಸ್ಗೆ ಪೂರ ರೆಡಿ ಆತಂಡು ಆಲ್ಮೋಸ್ಟ್ ಹೆಚ್ಚಿನ ನಿಮಿಷ ಪೂಜೆ ಆವಡು ದೇವೇರ್ನ ಪೂಜೆ ಮತ್ತು ಆಯಿ ಬೊಕ್ಕ ಉಬಾರ್ ನೈಟ್ಸ್ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಗೊಂಡು ಒಂಜಿ 12 ಗಂಟೆ 1 ಗಂಟೆ ಮುಟ್ಟ ಆಲ್ಮೋಸ್ಟ್ ಉಂಡು ಅಂಚ ಅತ್ತನಟ್ಟ ನಮಗೆ ಶೂಟ್ ಮಲ್ಪೇರುಂಡು ಒಂಚೂರು ನಮಗೆ ಶೂಟ್ ಮಲ್ಪೇರ ಟಯರ್ಡ್ ಆಪಂದೆ ಪಂಡೊಂದು ಸುದೆತ್ತ ನಡುಟ್ಟು ಸ್ಟೇಜ್ ಬಾರ್ದು ಸೆಟಪ್ ಮಾಡ್ತದೆ ಪ್ರೋಗ್ರಾಮ್ ಆಪಿನಿ ಅಂಚ ಕೊಯ್ಯಡೆ ನಡತ್ತ ಚೂರು ಅಂಚಿಂಚಿ ಬಲ್ತದ ನಂಗೆ ಸಾಕಾಪನು ಅಂಚ 12 ಗಂಟೆ ಮುಟ್ಟ ಶೂಟ್ ಮಾಡ್ಕೊಡು 12 1 ಗಂಟೆ ಆಪನು ಲಾಸ್ಟ್ ಟೈಮು 2 ಗಂಟೆ ಮುಟ್ಟ ಆತನು ಫುಲ್ ಫಂಕ್ಷನ್ ಮುಗಿನಾಗ ಎಂಡ್ ಫಂಕ್ಷನ್ ಎಂಡ್ ಆನಾಗ ನಮಕ್ ಫಂಕ್ಷನ್ ಎಂಡ್ ಮುಟ್ಟಲು ಒಂದು ತೊಡಾಪನು ಶಾರ್ಟ್ಸ್ ಬೋರ್ಡ್ ಮತ್ತೆ ಅಂಚ ಅದು కుట్లడ బారి ఫేమస్ అయిన చెండే టీం
ತಗೊಳ್ಳಲು ಉಂಟು ಮರೆ ಇದು ಟ್ರೋಲ್ ಬರ್ತದ ಅಂತ ಈಗ ಕರ್ನಾಟಕ ಬೇಗ ಬೇರೆ ಬರ್ತನತ್ತಿ ಲೇಟ್ ಜವನೇರ್ ಬರೋಲ್ಲಿ ಲೇಟ್ ಲೇಟ್ ಅದು ಬರ್ತನತ್ತಿ ನಮ್ಮ ನಟೇಶ್ವರಲ್ಲಿ 2 ವರ್ಷದ್ದು ಒಕ್ಕದಿಕ್ಕನೆ ನಟೇಶ್ವರ್ ದಪ್ಪ ಮಗ ಇಜಿನ ಯಾಪತನ ಒಟ್ಟಿಗೆ ತಂದದ ಒಂಜೆ ಚಡ್ಡಿ ಹೊಡೆದಿತ್ತು ಆಯ್ತಾ ಬಾಲರಾಜ್ ಡ್ರೋನ್ ವಿಡಿಯೋಗ್ರಾಫರ್ ಡ್ರೋನ್ ಶೂಟ್ ಮಾಡ್ಕೊಂಡು ಶೂಟ್ ಎಂಚಾವುದುಂಟು ತುಳುನಾಡಿದ ಕೃಷಿಗೆ ಲೈಟ್ ಕೊಡೋದು ನಮ್ಮ ತುಳುವನಲಟ್ಟು ಪುಲ್ಲ ಕಾಂಡಲಕ್ಕದೆ ಪ್ರೋಗ್ರಾಮ್ ಆವೊಂದುಂಡು ಆಲ್ಮೋಸ್ಟ್ ಕ್ರೌಡ್ ಮಸ್ತ್ ಉಲ್ಲೇರು ನಮ್ಮ ಉಬಾರ್ ನೈಟ್ಸ್ ಒಂಜಿ 10,000 ಜನ ಹೆಚ್ಚನೆ ಆವು ಮಸ್ತ್ ಜನ ಉಳ್ಳೇರು ಸೇರ್ದೇರು ನಮ್ಮ ಮುಲ್ಪ ಟೋಟಲಾಗಿ ನಮ್ಮ ಸ್ಟೇಜ್ ಶೂಟ್ ಮಾಡ್ತಾನಲ್ಲ ಪರ್ಫಾರ್ಮೆನ್ಸ್ ಮಾತ್ರ ಕೊಟ್ಟಿದ್ದಾರೆ ರೆಡಿ ಆವೊಂದುಲ್ಲೇರು ಮಾತೆಲ್ಲ ರೆಡಿಯಾ ಅಣ್ಣ ಸಪೋರ್ಟ್ ಇಲ್ಲ ಅಣ್ಣ ಯಾರು ಸಪೋರ್ಟ್ ಇಲ್ಲ ಅಣ್ಣ ಕೌಂಡ್ಲ ಸೋಲಿಯಾ ಅಣ್ಣ എന്നോടാ ಅಣ್ಣ ಅಣ್ಣ ರೆಡಿಯಾ ಅಣ್ಣ ಯಾರು ಸಪೋರ್ಟ್ ಇಲ್ಲ ಅಣ್ಣ മച്ചാനെ ഒരു ഫാസ്റ്റ് നമ്പർ സോങ് അല്ല മെലഡി സോങ് വേണം ഫാസ്റ്റാ ഓക്കെ ഒരു IPL സോങ് അണ്ണാ ഈ സോങ് റിക്വസ്റ്റ് ഉണ്ട് അണ്ണാ വന്നപ്പോൾ എല്ലാവരും പറഞ്ഞു പിസ്ത സോങ് പറയണം ഈ പിസ്ത സോങ് പറയണം അണ്ണാ പിസ്ത സോങ് അണ്ണാ അണ്ണാ ഓക്കെ റെഡി അണ്ണാ സ്മോക്ക് കുറച്ച് മതി അണ്ണാ ഓക്കെ ലൈറ്റ് വൈറ്റ് ലൈറ്റ് മതി ഓക്കെ റെഡി അണ്ണാ കുറച്ച് വോളിയം വേണം അണ്ണാ വോളിയം കമ്മിയുണ്ട് Waka, mana pada mari kolom deh. Kedua tilde, rapista semua gerak, semua ya. Rapista semua gerak, semua ya. ഞാനൊരു 100 പ്രാവശ്യം സ്റ്റോപ്പ് പറഞ്ഞല്ലോ അണ്ണ ഓഡിയൻസ് വൈകില്ല അണ്ണ ഫുൾ മൂടോട്ടണ്ണ യാരും സപ്പോർട്ട് ഇല്ല യാരും സപ്പോർട്ട് ഇല്ല അച്ഛാ റെഡിയാ അണ്ണ റെഡിയാ അണ്ണ പേര് ചോദിക്കണ అన్న రెడీయా నల్ల మొట్ట అన్న సూపర్ అన్న విగ్ ఉండేనా అన్న రెడీయా అన్న రెడీ 1 2 3 స్టార్ట్ అని പറയണം నా 1 అన్న 2 3 4 స్టార్ట్ రెడీయా అన్న 1 నా പറഞ്ഞു అన్న 2 రెడీ 1 ಭಾಷ ಗಿರೀಶಣ್ಣ ಓಕೆ ರೆಡಿ ಮಾಡಿ ಕನ್ನಡದಲ್ಲಿ ಬರೀ ಕನ್ನಡ ಸ್ವಲ್ಪ ಅರಿವು
ಅರ್ಥ ಆಯ್ತು. ಓಕೆ, 1 2 3 4 5 6 7 8 ready 1 2 3 7 ಮಾಡಿ. ಓಕೆ, ready 1 2 3 రెడీయా? రెడీ అన్న, కాగల జోరా చెప్పాలి కొట్టు అన్న. రెడీ అಲ್ಲ రెడీ అన్న? ఓకే అన్న, చో అన్న അവിടെ റേഞ്ച് ഇല്ല. ഓക്കെ അല്ല അല്ല റെഡി. அந்த அண்ணனில்லை அண்ணன் ಹೆಸರು ಏನು? పేరన్న ಊತಪ್ಪ ಐತಪ್ಪ ಐತಪ್ಪ ಅಣ್ಣ, ಸೂಪರ್ ಅಣ್ಣ, ಐ ಲವ್ ಯು. ಓಕೆನಾ? बोलो भारत माता के, बोलो भारत माता के, one more time, बोलो भारत माता के. ಒರಿಯಾಂಡಲ ಬಲಂದ ಇತ್ತೇನ ಖಂಡಿತವಾಗ್ಲೂ ಭಾರತೀಯ ಆದುಪರ ಚಾನ್ಸೇ ಇದೆ. ಅಂಡ್ ಭಾರತೀಯರು ಮಾತಾಡಲ ಮೂಲಲ್ಲಿ ಪರ್ಪರೇಟ್ಲ ಮೂಲ ಉಪ್ಪುನಗಳು ಮಾತಾಡಲ ಭಾರತೀಯರು. ಸೊ ಆಯ್ತಾ ಪವರ್ ಥ್ಯಾಂಕ್ ಯು ಸೋ ಮಚ್. ಕಲಾವಿದೆ ಅನೀಶ್ ಪೂಜಾರಿ. ಸಬಾಲ ಪ್ಲೀಸ್. Yes, Anika. ಜೋರಾಗಿ ಆ್ಯಂಡ್ ನಾನು ಕುಲೊಂದಿತ್ತೆ ಹೌದಾ ಇನ್ನ ಕಾಮಿಡಿ ಪ್ರೋಗ್ರಾಮ್ ಉಂಟಾಂದು ನನ್ನ ಸೆಷನ್ ಕೇಳಿದ್ರು ಇಜ್ಜಿ ಸರಿ ನಾನು ಇಂಚಿನ ಎಂಟ್ರಿ ಆದಲ್ಲಿ ಪಾತಿರ್ದು ಬರ್ಪೆ ಓ ಈಗಲೂ ಪಾತಿ ಅನ್ಪರ ಪಂಡಿರು ಹೊರಗೆ ಶಾಕ್ ಅಣ್ಣಿಂಗ್ ನೇಪಣ್ಣೆ ಮುರಣಿ ಬೆಳ್ತಾಯಿಡು ಗೀತಾಂಜಲಿ ಪದ್ಯ ಬಂದಿತ್ತೇನೆ ಅದಕ್ಕೆ ಅರೆಗೊರ ಶಾಕ್ ಅಣ್ಣ 2 ದಿನ ಜಯಿಚೇರಿಗೆ ಅಣ್ಣ ಗೀತಾಂಜಲಿ ಪದ್ಯ ಕೇಳಿ ಅದೇ ಅದೇ ಸರ್
ಅರ್ನ ಮೆಗ್ಗಿಲಲ್ಲಿ ಬುಕ್ಲೋದನ್ನ ಈ ರೀತಿ ಸ್ಟೇಜ್ ಹೋಗಿ ಇಂತ ಮಲ್ಪೋರಾಗೆ ಪುಷ್ಪ ಏನ ಪುಷ್ಕ ಪುಷ್ಪ ಪುಷ್ಕ ಅತ್ತ ಈರ್ ಪಂಡರಾಕಿ ಕಾಮಿಡಿ ಮನ್ಪಿದ್ದಾರೆ ನಾಂಡಲ್ಲ ನಮಕ್ ಒಂಜಿ ಡೈಲಾಗ್ ಅಂತ ಬೋರ್ಡ್ ಆತ ಓ ಡೈಲಾಗ್ ವರ್ಚಾ ವೆರಿ ಗುಡ್ ಬಾಯ್ ಈರ್ ವೆರಿ ಗುಡ್ ಬಾಯ್ ನೋ ನೋ ಬೋರ್ಡ್ ಮಂಡ ಬೋರ್ಡ್ ಬೋರ್ಡ್ ಮಂಡ ಬೋರ್ಡ್ ದಾದ ಬೋರ್ಡ್ ಡೈಲಾಗ್ ಅಂತ ಬರೋಡತ್ತೆ ಪನೊಂದಿಲ್ಲ ಈ ಭಾರತ ಜನ ನಡುಟು ಈ ಬೋರ್ಡ್ ಬಂಡ ಬೋರ್ಡೆ ಬಂಡ ಸರಿ ಡೈಲಾಗ್ ಬೋರ್ಡೆ ಬೋರ್ಡ್ ಡೈಲಾಗ್ ನಿನ್ನ ಮನಸ್ಸಿನ ತಾಳು ಫೀಲಿಂಗ್ ಇಚ್ಚಿ ನಾನು ಏರ್ಪಡಿದ್ದೇನೆ ನಿನಗೆ ಏರ್ಪಡಿಸಲಿಕ್ಕೆ ಹೋಗೆ ತಾನೇ ಅಪ್ಪ ಸೌಮ್ಯ ತಾಳು ಇಚ್ಚಿ ತಿಳ್ಪೋ ನಿನ್ನ ಮನಸ್ಸಿನ ತಾಳು ಫೀಲಿಂಗ್ ಇಚ್ಚಿ ನಥಿಂಗ್ ನಿನ್ನ ಮನಸ್ಸಿನ ತಾಳು ಫೀಲಿಂಗ್ ಇಚ್ಚಿ ವೆರಿ ಗುಡ್ ರೆಡ್ ಜೊತೆಲಿ ಮನಸ್ಸಿನ ತಾಳು ಫೀಲಿಂಗ್ ಇಚ್ಚಿ ಬೆಳಗ ಈ ತಾಳು ಇಂಚ ಮಾಡ್ತೋದಿಲ್ಲ ಅಡ ಮುಗಿಡ ರೂಪೇಶ್ವರೇ ಇರ್ಬೇಕು ಜೀರ ಪೀನು ಬಲ್ಲಿದ್ದ ತುಲಿ ಏತು ಶೋಕಿತ ಈ ರಿಂಚನೆ ಮಾಡ್ಕೊಂಡು ಬರ್ದ ಪೇಟೆ ಮಾತ್ರ ಸುತ್ತಿಲೆ ಒಂದು 500 ರೂಪಾಯಿ ಕಲೆಕ್ಷನ್ ನಾವು ವೆರಿ ಗುಡ್ ಒಟ್ಟಿಗೆ ಹೋಗ್ಬಾರ ರೆಡ್ ಜನಲ್ಲ ಅದೇ ರೂಪೇಶ್ವರೇ ದಾದ ಪಂಪೇರು ಅಯ್ಯೋ ದೇವರೇ ಸೇಮ್ ಕುಡೂರ್ ಮೇಲೆ ಯಾವ್ಗೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಅನಿಶ್ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಅಂಚ ಫೈನಲಿ ಉಬರ್ ನೈಟ್ಸ್ ಮುಗಿದದು ಇಲ್ಲಡೆ ಬತ್ತ ಪೊರ್ತು ಮೂಜಿ 52 ಮೂಜಿ 52 ಆಂಡು ಮಸ್ತ್ ಲೇಟ್ ಆಂಡು 2 ಗಂಟೆಗೆ ಫಂಕ್ಷನ್ ಮುಗಿನಾತೆ ಅಂಚ ಮುಗಿತದು ಅಂಚಲ ಬತ್ತ ಇಲ್ಲಡೈತೆ ಅಂಚ ಬಾರಿ ಶೋಕದ ಪ್ರೋಗ್ರಾಮು ಉಬರ್ ನೈಟ್ಸ್ ದಕ್ಷಿಣ ಕಾಶಿ ಟೀಮ್ ದಾಖಲೆಗೆ ಒಂಜಿ ಮಸ್ತ್ ಥ್ಯಾಂಕ್ಸ್ ಬಾರಿ ಒಂಜಿ ಮಲ್ಲ ಫಂಕ್ಷನ್ ಇವೆಂಟ್ ಐನೊಂಜಿ ನಮಕ್ ಒಂಜಿ ಹೈಲೈಟ್ಸ್ ಮಲ್ಪೇರ ಒಂಜಿ ನಂಗೆ ಚಾನ್ಸ್ ಕೊರಿಯರ್ ನಮ್ಮ ಪ್ರೀತಮ್ಮೇರು ಗೋಕುಲ್ ಇವೆಂಟ್ದ ಅಂಚ ಮಾತ್ರೆಗಳ ಮಸ್ತ್ ಥ್ಯಾಂಕ್ಸ್ ಬಾರಿ ಪೊರ್ಲಾದನು ಪ್ರೋಗ್ರಾಮು ಅಂಚನೆ ರೂಪೇಶ್ ಅಣ್ಣ ಎತ್ತೇರು ಅರ್ನ ಹೋಸ್ಟ್ಲ ಬಾರಿ ಶೋಕ ಆತಂಡು ಅಂಚ ನಮ್ಮ ಸಂದೇಶ್ ನೀರ್ಮಾರ್ಗ ಸಿಂಗರ್ ಇತ್ತೇರು ಎಡ್ಡೆ ಸಿಂಗಿಂಗ್ ಮಾಡ್ತೇರು ಎಡ್ಡೆ ಮಾತಾ ಪ್ರೋಗ್ರಾಮಲ್ಲಿ ಎಡ್ಡೆ ಆತನ ಮಸ್ತ್ ಜನ ಬತ್ತಿತ್ತೇರು ಅನೀಶ್ ಪೂಜಾರಿ ಬತ್ತಿತ್ತೇರು ಬೊಕ್ಕ ಮಸ್ತ್ ಜನ ನನ್ನ ಗುರ್ತದಾಕ್ಲು ಪೂರ ಮಸ್ತ್ ಜನ ಬತ್ತಿತ್ತೇರು ಬೊಕ್ಕ ಸುಮಾರು ಸಬ್ಸ್ಕ್ರೈಬರ್ನ ಕಲ್ತಿಕ್ಕೇರಿ ನೀ ಮಸ್ತ್ ಥ್ಯಾಂಕ್ಸ್ ಮಾತೆರೆಗ್ಲ ತೂದು ಪಾತೇರಿಯರು ನಿಕ್ಲೆ ಬರ್ತದೆ ಮಸ್ತ್ ಥ್ಯಾಂಕ್ಸ್ ಮಾತೆರೆಗ್ಲ ಅಂಚನೆ ಸಪೋರ್ಟ್ ಪಡು ಎಂಕಲ್ನ ಚಾನಲ್ಗೆ ಅಂಚನೆ ಎಂಕ್ ಸಪೋರ್ಟ್ ಪಡು ಮಾತೇರ್ನಲ್ಲ ಅಪ್ಪಗ ಈ ವಿಡಿಯೋನು ಇಡೀಗೆ ಎಂಡ್ ಮಂತೊಂದುಲ್ಲೆ ನೆಕ್ಸ್ಟ್ ವೀಡಿಯೋ ತೆಗಿಗ ಇತ್ತೆ ನಾನು ಹಂಡ್ ಜಪ್ಪನು ಹೋಗು ಮೂಚಿ 53 4 ಗಂಟೆಗೆ ನನ್ನಂಜಿ 7 ನಿಮಿಷ ಆತೆಪ್ಪನು ಅಪ್ಪಗ ಗುಡ್ ನೈಟ್ ಬಾಯ್.